ನಮಸ್ತೆ. ತುಳು ನಾಟಕ ಕಲಾವಿದರನ ಒಕ್ಕೂಟ ರಿಜಿಸ್ಟರ್ಡ್ ನೆತ್ತ ಅಧ್ಯಕ್ಷ ಆಯಿನ ನಿಲೆಟ್ ಎಂಕಲ್ನ ಕಲಾವಿದರು ಈ ಒಂಜಿ ಕೊರೋನಾ ಪನ್ಪಿನ ಒಂಜಿ ಮಹಾಮಾರಿ ಹಿಡಿದು ಮಸ್ತ್ ಭಂಗ ಬರ್ತದೆ. ಸುಮಾರು ಮಸ್ತ್ ಸಂಸ್ಥೆದ ನಾಟಕದ ಕಲಾವಿದರಿಗೆ ಬಂಗೊಡುಲ್ಲ, ಬಂಗೋಡು ಉಲ್ಲೇರು. ಅಕ್ಲೆನ್ ಪೂರ ಮುಖತ್ತ ಭೇಟಿ ಆರೆಂಗ್ಲಿಗೆ ಆಪುಜಿ. ದಾಯೆ ಕೊರೋನಾದ ಒಂದು ಇತ್ತಿನ ಹತ್ರ ಲಾಕೌಟ್ ಆಯಿನ ಹತ್ರ ಕೆಲವು ಅಶಕ್ತ ಕಲಾವಿದರಿಗೆ ಅಕನ ಇಲ್ಲ ಇಲ್ಲಗೆ ಪೋದು ಎಂಕುಲು ಇತ್ತೆ ಸುಮಾರು ಒಂಜಿ ನಲ್ಪ ಕಲಾವಿದರನ್ನು ಭೇಟಿಯಾದ ಅಕ್ಲೆಗ್ ಅರಿ ಅಂಚನೆ ಒಂತೆ ಕೆಲವು ಪನವುದ ಸಹಾಯ ಮಲ್ತದ್ದು ಎಂಕುಲು ಬತ್ತ. ಇತ್ತೆ ಎಂಕುಲು ಕುತ್ತಾರು ರಾಜರಾಜೇಶ್ವರಿ ದೇವಸ್ಥಾನದ ಕಡೆಟ್ ಅಲ್ಪ ಕುತ್ತಾರು ಕೆಲವು ಕಲಾವಿದರು ಇದ್ದಾರೆ. ಅಕ್ಲೆಗ್ ಅಕ್ಲೆನ ಮುಖತ್ತ ಭೇಟಿಯಾದ ಅಕ್ಲೆಗ್ ಅರಿತ ಬೊಕ್ಕ ಪನವುದ ಸಹಾಯ ಮಲ್ತ. ನನ ಜನ ಏಪ್ರಿಲ್ 14 ಮುಟ್ಟ ಪನೊಂದುಲ್ಲೆರ್. ಎಂಚಿನ ಆಪುಂಡು ಗೊತ್ತಿಜ್ಜಿ. ಆಂಡ ನಮ್ಮ ಅವೆನ್ ಪಾಲಿಸೋಡು. ದಾಯೆ ಪಂಡ ಲೋಕಗೆ ಒಂಜಿ ಮಲ್ಲ ಮಹಾಮಾರಿ ಬೈದಿನ ಆ ಥರ ನಮ್ಮ ಪ್ರಧಾನಿ ಪಂಡಿಲೆಕ್ಕನೆ, ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಪಂಡಿಲೆಕ್ಕನೆ, ನಮ್ಮ ಈ ಒಂಜಿ ಉಪಕರಣ ಕಟ್ಟುನಿಟ್ಟಾದ ನಮ್ಮ ಪಾಲಿಸಗ. ಇನಿ ಬಯ್ಯಾಗೆ ಪ್ರಧಾನಿ ಪಂಡಿಲೆಕ್ಕನೆ ರಾತ್ರಿ 9 ಗಂಟೆಗೆ ನಮ್ಮ ಮಾತೆಲ್ಲ ಬೊಲ್ಪು ಬತ್ತಾದು. ಆರು ಪಂಡಿಲೆಕ್ಕನೆ 9 ಗಂಟೆಗೆ ಸರಿಯಾದ ನಮ್ಮ ಬೊಲ್ಪು ಬತ್ತಾದು. ಹಾಗೆ ನಮ್ಮ ಮಾತ ಕಲಾವಿದರಲ್ಲ ಒಟ್ಟುಗುಲ್ಲ ದೇಶದ ಕಷ್ಟ ಸುಖ ನಮ್ಮಲ ಭಾಗ್ಯ ಆವೊಂದುಲ್ಲ ಪನ್ಪಿನೇನು ನಮ್ಮ ತೋಜಾದ ಕೊರಡು ಪಂಡದು ಪನ್ನೊಂದು. ಅಂಚಿನ ಕಲಾವಿದರು ಸಂಪರ್ಕಿಸಿ. ದಾದಾನಲ ಕಲಾವಿದರಿಗೆ ದಾದಾನಲ ನಿಗಲಿಗೆ ತೊಂದರೆ ತೊಂದರೆ ಇತ್ತನ ಪಂಡ ದಿನನಿತ್ಯದ ಒಂಜಿ ಒಣಸುಗಾವಡು, ಇಂಚಿನಾಡಲ ಮರ್ದುಗಾವಡು, ದಾದಾನಲ ತೊಂದರೆ ಇತ್ತು. ನಿಕುಲು ಖಂಡಿತವಾದ್ಲ ಎಂಕುಲು ವಾಟ್ಸಪ್ ಎಂಕಲ್ನ ಒಟ್ಟಿಗೆ ನಿಕುಲು ಕಲಾವಿದರು ಎಂಕಲ್ನ ಗ್ರೂಪ್ ಉಲ್ಲಾರು ತೆಲಿಪಾಲೆ. ಎಂಕಲ್ನ ಸಂಘಟನಾ ಕಾರ್ಯದರ್ಶಿ ಮಧು ಕಲ್ಲರ್ ಕೊಲ್ಲೇರು, ಅಂಚನೆ ಧೀರಜ್ ನೀರ್ಮಾರ್ಗ ಒಲ್ಲೇರು, ಬೊಕ್ಕ ಮೋಹನ್ ಕೊಪ್ಪಲ ಇಂಗುಲ ಅಕಲ ನಂಬರ್ ಕೊರ್ತ, ನಿಕುಲು ಸಂಪರ್ಕ ಮಲ್ಪಲೆ. ಖಂಡಿತವಾದ್ಲ ನಿಕಲ್ನ ಕಷ್ಟಕ್ಕೂ ಎಂಕುಲು ಕೂಡಲೇ ಸ್ಪಂದನೆ ಕೊರ್ಪ ಪಂಡದು ಈ ಪೊರ್ತುಡು ಪನೊಂದು ಮಾತೆರ್ಲ ಆಯ್ನಾತ್ ತಾಳ್ಮೆ ಉಪ್ಪುಲೆ. ಇತ್ತೆ ಕಷ್ಟ ಬತ್ತಂಡ ನೆಕ್ಸ್ಟ್ ನಮ್ಗೆ ಸುಖ ತಿಕ್ಕುಂಡು ಖಂಡಿತ. ಏರ್ಲ ದಾಲ ಬೇಜಾರು ಮಲ್ಪಂದೆ ಈ 14 ದಿನ, ನಾನು ಒಂಜಿ 10 ದಿನ ನಿಕುಲು ಗಟ್ಟಿ ಮನಸ್ಸು ಇಲ್ಲಡೆ ಕುಲ್ಲುಲೆ, ಪಿದಯ ಪೋಚಿ ಪಂಡದು ನಿಕುಲೆನ ನನವರೆ ಅನ್ನ ಪನ್ನೊಂದು ಎನ್ನ ರಡ್ಡು ಬಾಧ್ಯತೆ ಉಂತಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ರಂಗಭೂಮಿ. ತುಳು ನಾಟಕ ಕಲಾವಿದರ ಒಕ್ಕೂಟ ರಿಜಿಸ್ಟರ್ಡ್ ಕುಡ್ಲ ಉಂದೆತ್ತ ಆಶ್ರಯಡು ಇನಿ ಬಂಗಡಿತ್ತನಂಚಿನ ಕಲಾವಿದರಿನ ನಾಡ್ದು ಅಲ್ಪ ಅಲ್ಪ ಓಲು ಓಲುಪುರ ಕಲಾವಿದರು ಕಲಾವಿದರುಲ್ಲ ಅಕ್ಲೆನ ಇಲ್ಲಡೆ ಪೋದು ಇನಿ ಅರಿ ಪಟ್ಟೊಂದುಲ್ಲ, ಅಂಚನೆ ಪನವುದ ಸಕಾಯನ್ಲ ಕೊರೊಂದುಲ್ಲ. ಮಸ್ತ್ ಜನ ಕಲಾವಿದರ ನಡೆ ನಮ್ಮ ಮುಟ್ಟರೆ ಆತುಜಿ. ಎರಡಲ ಬಂಗಡಿ ಕಲಾವಿದರು ಇತ್ತೆರ್ನಾಂಡ ದಯಮಲ್ತದ ಎಂಕ್ಲೆ ತೆರಿಪಲೆ. ಖಂಡಿತವಾದ್ಲ ಎಂಕ್ಲೆರ್ ದಾಪನ ಎಂಚಿನ ಸಹಾಯ ನಿಕ್ಲ ಮಲ್ಪರೆ ಆಪುಂಡ ಅವಿನ ಎಂಕ್ಲ ಮಲ್ಪ ಮಲ್ಪ. ಅಂಚನೆ ಇನಿ ರಾತ್ರಿ 9 ಗಂಟೆಗೆ ನರೇಂದ್ರ ಮೋದಿಲು ಪಂಡಿಲಕ್ಕನೆ ದೀಪ ಅರ್ಲವನ ಮೂಲಕ ನಮ್ಮ ಆರ್ ಪಂಡಿನ ಪಾತ್ರನ ಪಾಲಿಸವಾಗ ನಮ್ಮ ಮಾತೆರ್ಲ ಆರ್ನ ಒಟ್ಟಿಗೆ ಉಲ್ಲ ಪನ್ಪುನ ಭರವಸೆನ ನಮ್ಮ ಈಡೇರಿಸಾಗ. ಜೈ ಹಿಂದ್, ಜೈ ಕರ್ನಾಟಕ.